ಬಾಜರ ಇನಿ ಮಕರ ಸಂಕ್ರಾಂತಿ ಪರ್ಬದ ಶುಭಾಶಯಗಳು. ಯಾರು ಕಿನ್ನೆ ಬಾಜರ ಅಮ್ಮ ಕಂದೆರತೆ ಅವೇ ಕಿನ್ನೆ ಬಾಜರ ಪಾಯಸ ಮಲ್ಪ ಎಂಚಾಪುಣ ಗೊತ್ತಜ್ಜಿ ಇದು ಯಾಡೆ ಮಲ್ಪುಡು ಗೊತ್ತಜ್ಜಿ ಪಾಯಸ ಅನ್ಪುಣೆ ಅಮ್ಮ ಅಂಚೂರು ಪಂದು ಕೊಟ್ಟರು ಪಾಯಸ ಅಲ್ಪೋಲ್ಗೆ ನಮಗಲು ಅಂಚದು ಪೂರ ರೆಡಿ ಮಲ್ದಿತ್ತೀನಿ ಬಾಜನ ಪೂರ ಇನ್ನು ಮಕರ ಸಂಕ್ರಾಂತಿ ಏನು ಹೇಳ್ದಾದ್ರ ಫಸ್ಟ್ಗೆ ಪೂರ ರೆಡಿ ಮಲ್ತದೆ ಏನ ಕಿನ್ನೆ ಬಾಜನ ನಿಜವಾದ ವಿಡಿಯೋ ಚಾನಲ್ ಸ್ಟಾರ್ಟ್ ಮಲ್ದಿನ ಕಿನ್ನೆ ಬಾಜನ ಮಲ್ಪುನ ಪೂರ ಬರಂದಿನೆಕ್ ಯಾನು ಅವರಿಗೆ ಸ್ಟಾಪ್ ಮಲ್ದಾನು ಪೂರ ಬತ್ತಾಯಿ ಬಕ್ಕನೆ ಮಲ್ಪುಗ ಬಂದು ಇತ್ತೆ ಯಾನು ಏನವನ್ನ ಇತ್ತಿನೆಟ್ಟೆ ಪಾಯಸ ಮಲ್ಪೆ ಫಸ್ಟ್ಗೆ ಇಂಥ ವರ್ಷದ ಫಸ್ಟ್ದ ಸಂಕ್ರಾಂತಿ ಏನಿಟ್ಟು ಫಸ್ಟ್ಗೆ ನಾನು ದಿಕ್ಕೇಲಿ ಗಂಜಿ ಒಂಜಿ ಲಾಯ್ಕಡೆ ದೇವರಿಗೆ ಪೂಜೆ ಮಲ್ಪು ದಿಕ್ಕೇಲಿ ಮಲ್ದಿನಿ ನಾನು ಒಂದು ರಡ್ಲ ಅಂದರೆ ಒಂದು ಮಣ್ಣದ ಒಂದು ಇಕ್ಕಿತ್ತೆರ ಪೂಜೆ ಮಲ್ತದ್ದು ಕಟೀಲು ಸ್ಟಾರ್ಟ್ ಮಲ್ಪು ಇತ್ತೆ ಅಲ್ಲಿ ಮಲ್ಪು ನಾನು